Hii Lovebirdz Family guys, good morning ಮಾದರೆಗ್ಲ ಇಂಥ ವ್ಲಾಗ್ ನಿಕ್ಲೆ ತಮ್ಮನೇಲಿ ತುದಿ ಗೊತ್ತಾದಿಪ್ಪು ನಮ್ಮ ಒಂಜಿ ಹೊಸ ಕಾರನ್ನು ಬೈ ಮನ್ಪರೆ ಪೋನಿಲ್ಲ ಬಟ್ ಇನಿ ಖುಷಿಲ ಉಂಡು ಬೇಜಾರ್ಲ ಮಸ್ತ್ ಉಂಡು ದೆಪಂಡ ಸಾನ್ವಿನ ಮೋನೆ ತೂವೊಂದು ಪಾರು ಸಾನ್ವಿಗೆ ಮಸ್ತ್ ಜ್ವರಲ ಕೋಡೆ ನೈಟ್ ಹಿಡ್ದಿಂಚಿ ಮರ್ದಿನ ಇದೆ ತೊನೊಂದಿಜ್ಜಿರಂಚ ಜೋರುಂಡು ಜ್ವರಲ ಅದಕ್ಕೋಸ್ಕರ ಅಲ್ಲಿಗೆ ಬೋಡಿತಿನ ಪೂರ ಆ್ಯಪಲ್ ಅವಡ್ ಗಂಜಿ ಅವಡ್ ಪೂರ ಪತ್ತೊಂದು ಪೋಂದಿಲ್ಲ ನಮಕ್ ಟೈಮ್ಲ ಇತ್ತಿಜಿ ಒರ್ಮಂಟೆ ಪಿದಡ್ ಹೊಡಿತಂಡು ಅಂಚಾದ ಮುಲ್ಪ ಬೇಗನೆ ಕಾಂಡೆ ಪೋಡಾಂಡ್ ಅಂಚಾದ ಯಾನ್ ಮುಲ್ಪ ಪೂರ ವಾಯ್ಸ್ ಓವರ್ ಕೊರೊಂದಲ್ಲೇ ಓಲ್ಲ ಪಾತೆರೊಂದಿಜ್ಜಿ ಶೋರೂಮ್ಗೆ ಎಂಟ್ರಿ ಆಯ್ ಬೊಕ್ಕನೆ ಅವಲಂತೆ ಪಾತೆರ್ದೆ ಆತೆ ಇತ್ತೆ ನಮ್ಮ ಬತ್ತ ಮೂಲ್ ಕೊಟ್ಟಾರಡು ಪಾಯಿ ಸೇಲ್ಸ್ ಬಂದುಂಡು ನಿಸಾಂತಕಲ್ಲ ಅಡೆ ಬೈದ ಗಜಂಗಳ ಶೋರೂಮ್ ಬತ್ತ ಹಂಗೆಲ್ಲ ಸಾನ್ ಬಾಬಾಗಂತ ಜ್ವರ ಹೇಳ್ದಾರ ಬರ್ರಕ್ಕೆ ಏನೊಂದಿದ್ದೀರ ಫುಲ್ದೇರ್ ಮಾತ್ರ ರಾಜರ್ಲಲ್ಲೇ ಓಲುಂಡು ಮಿತ್ತು ಬೋಪಿನ ಮಿತ್ತು ನಮಗೆ ಹೋಗಾಡಿ ಯಾವ್ದು ಇಲ್ಲ ಬ್ಲ್ಯಾಕ್ ಕಲರ್ ಅವ ವೈಟ್ ಕಲರ್ ಅವ ಶಂಕ ಶಂಕ ಬೈ ಮಿನಿಮಮ್ 2 months ಬರ್ಬೋದು ಬಟ್ ಮ್ಯಾಕ್ಸಿಮಮ್ 90 ವರ್ಕಿಂಗ್ ಡೇಸ್ ಇದನ್ನ ಪೋಸ್ಟಲ್ ಅಡ್ರೆಸ್ ಬರ್ತದೆ ರಿಜೆಕ್ಟ್ ಅಂದ್ರೆ ಇದೆ ಬರ್ತದೆ ಕಿನ್ನಿ ಕುಟ್ಟಿಗೆ ದಾಲ ಕೈ ರುಜಿ ಚಿತ್ರ ಬಂದಿಲ್ಲ ಸಾನ್ ಬಾಬಾ ಗಾಡಿ వచ్చందు లేతులు ఇది ಗಾಡಿ వచ్చారు బైదినా అందా ನಮ್ಮೈತೆ ಶೋರೂಮ್ ಉಡ್ದು ಬಿದ್ದಾಡಿಯ ಸಾನ್ವಿ ದಾಲ ತಿಂದಿತ್ತು ಜಲ್ ಬಂಡೈತೆ ಸೊ ಇತ್ತೆ ಆ್ಯಪಲ್ ಒಂಜಿ ಕಟ್ ಮಂತದಾರೆ ಕೊರೊಂದುಲ್ಲೆ ಒಂದು ಆ್ಯಪಲ್ ಒಂಚೂರು ತಿನ್ಪೇರು ಬಾಕಿ ಓಲ ದಾಲ ತಿನ್ಪಿಜಿರೆ ನೀರ್ಲ ಪರ್ಪಿನೇಜಿ ದಾಲ ಇಜ್ಜಿ ಇತ್ತದ ಜ್ವರ ಅಂಚ ಉಂಡು ಫೈನಲಿ ನಮ್ಮನೆಲ್ಲ ಕಾರ್ ಬರ್ತಿಂತಲಿ ಒಂಜಿ 4 ವರ್ಷದ ಕನಸು ಅತೆ ರಾಜರ್ ಗಾಡಿ ತಿತ್ತಂಡು ಒಂದಂಕ್ಲೆ ಪ್ಲಾನ್ ಎಪ್ಪ ಬೈದಿ ಮಂಡ ಸಾನ್ವಿಗೆ ಜ್ವರ ಪುರ ಇತ್ತೇನೆ ಆ ಟೈಮ್ ಬಿಡಿ ಅಂಕಲ್ ಏನು ಅಂತ ಒಂಜಿ ಗಾಡಿ ಬೋರ್ಡು ಅಂತ ಬಟ್ ಇನ್ನಿಲ್ಲ ಆ್ಯಕ್ಚುಲಿ ಸಾನ್ವಿಗೆ ಜ್ವರನೇ ಜ್ವರದ ದಿನ ಜೊತೆ ನಡಾಂಡು ಗಾಡಿಲ ಸೊ ಇತ್ತೆ ರಾಜರಂಜಿ ಬೇರೆ ಕೊಡ್ತೇನೆ ಎದುರ್ದು ಪುರ ಕ್ಲೀನ್ ಮಾಡ್ತಾನೆ ನಂಚೆ ಎದುರ್ದು ಪುರ ಕ್ಲೀನ್ ಮಾಡ್ತಾನೆ ಪ್ಲಾಸ್ಟಿಕ್ ಬರ್ತಲೆ ತೋಜರೆ ನಮ್ಮ ಗಾಡಿ ತೋಜರೆ ರಾಜರೆ ಲೈಬ್ರ ಆಕ್ಚುಲಿ ಗೈಸ್ ನಮ್ಮ ಎನ್ನ ಬರ್ಡೇ ಬರೋಡಿತ್ತು ನನ್ನ ಕಾರ್ ಬರ್ಡೇ ಗಿಫ್ಟ್ ಆಕ್ಚುಲಿ ಬರ್ಡೇ ಗಿಫ್ಟ್ ಎಂಕ್ ಆಟೋಮ್ಯಾಟಿಕ್ ದೆ ತೊನ್ನೆಗಳು ಸಿವಿಟಿ ಆಕ್ಚುಲಿ ಎಂಕ್ಲು ಅಂತ ಈಸಿ ಆಡ ದಾಡ ನನ್ನ ಗಾಡಿ ಕಲ್ತಿಜ್ ಮಾತ್ರ ರಾಜರ್ ಮಾಡ್ತೀವಿ ಸ್ಕೂಟರ್ ಬುಡ್ನೆಕ್ಲೆ ಗುಂದಲ್ಲ ಮಸ್ತ್ ಮಲ್ಲ ವಿಶೇಷ ಅತ್ತಂದು ನಾಡ ಸ್ಕೂಟರ್ ರೀಚ್ ಸಪ್ರೋಂಡು ಅಂದು ನೆಟ್ ಮಿರಾರ್ದ ಪುರ ಅಂತ ನಮಕ್ ಬಂಗ ಅಂಚಿಂಚು ತೂವಾರೆ ನಾನು ಅಂಚಿಂಚು ತೂನಾಗ ಹತ್ತು ಅಂಚಿಂಚು ತೂನ ನಾನೊಂದು ಗಾಡಿ ಒತ್ತ ಅದ್ ನಾಲ್ ನೆರೆದು ಹೋದಾದಿಪ್ಪೆ ಅದಕ್ಕೆ ಪೂರ ಸೀಟ್ ಕವರ್ ಪೂರ ತೆತ್ತೊಂದಿಲ್ಲ ನಮ್ಮ ಟೆಂಪಲ್ ಗಿತ್ತೆ ಪೋಯ್ಜ ಬೊಕ್ಕ ಅಮ್ಮಗೊಂಜಿ ಫಂಕ್ಷನ್ ಇತ್ತಂಡು ಅಂಚ ಅದ ರೌಲೇಜ್ ಹತ್ತಿರು ನಮಗೆ ಮೈಯದ ಪೊಟ್ಟು ಪೋಡು
ನಮ್ಮನೆ ನಮ್ಮ ಕಾಳಿಕಮ್ಮ ದೇವಸ್ಥಾನ ಪೋಕ ಅಂತ ಎಂತ ಬರ್ಪುಜಿ ರಾಜರು ಒಂದು ಬಾರಿ ಗಟ್ಟಿಂಡು ಬಲ್ಲಿ ಬಲ್ಲು ಮತ್ತ ದೆಪ್ಪರ ಬಲ್ಲಿಂದ ಬಾಡ್ದಿ ನೀರು ದೆತ್ತೊಂದುಲ್ಲ ಏಪ ಮಗಲ ಅರ್ಧ ಬರ್ತಾತು ಸಾನ್ ಬಾಬಾ ಜೈದೆ ಪಾಪ ಜೋರು ಜ್ವರ ಬರೋದು ಮೆಡಿಸಿನ್ಲ ತಿನ್ಪುಜೇರು ಗೈಸ್ ಭಯ ಒಂಬತ್ತನಿತ್ತು ಟೆಂಪಲ್ಗೆ ಬಿಡಾಡಿ ಅಂತಲೂ ಕಾಳಿಕಾಂಬ ದೇವಸ್ಥಾನಾಗ ಸಂಗದ ಶಾನ್ಬಾಬಲ್ಲಿ ಇರ್ತಾರೆ ಹಾಯ್ ಪ್ಲೇಸ್ ಅನ್ನು ಹಾಯ್ ಮಲ ಕೊಲ್ದೇ ಇರ್ತಾರೆ ರಾಜರ್ಲ ಮಾಮೂಲು ಕುದಿಯಲ್ಲಿ ಸೊ ಪೋಯ್ ಟೆಂಪಲ್ಗೆ ಪೋಯ್ ಏರ್ನ ಕಾರವು ಸಣ್ಣ ಅಲ್ಲಿ ಚಿಕ್ಕಿಕೇನು ಏರ್ನ ಕಾರು ಬಾಬಾ ಈರ್ನಾನೇ ಒಳ್ಳೆ ಇಂಥ ವ್ಲಾಗ್ ಇದೆ ಗೈಸ್ ಇಂಥ ವ್ಲಾಗ್ ಒಂದು ಇಷ್ಟ ಅಂಡ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಇನ್ನಿಕ ನಮ್ಮ ಲಕ್ಕಿ ಕಮೆಂಟ್ ಜಯ ಪ್ರಶಾಂತ್ ಹಾಯ್ ಅಕ್ಕ ಇತ್ತು ಸಾನು ಕೈಟಿ ಉನ್ ಪೇರು ಏನು ಪಾಡ್ದಾರು ಸಾನ್ವಿ ಕೈಟ್ ಉನ್ ಪೇರು ಕೆಲ್ಲಾವರ ಉನ್ ಪೇರು ಈ ಹಾಬ್ ವರ್ಲ್ಡ್ ಪರ ಮಂತ್ಕೊಂಡು ಆ ಕೈಟ್ ತಿನ್ ಪೇರು ಅಂಚನೆ ಟೆಂಪಲ್ದ ವನಸ್ಪರ ಉನ್ ಪೇರು ಥ್ಯಾಂಕ್ ಯು ಕಮೆಂಟ್ ಪಾಡ್ನೇಕ ನಿಗಲ ಸಪೋರ್ಟ್ ಇಂಚನೆ ಪಾಡು ನನ್ನ ನೆಕ್ಸ್ಟ್ ವ್ಲಾಗ್ ಏರ್ನ ಲಕ್ಕಿ ಕಮೆಂಟ್ ಬರ್ಪುಂಟು ಅದನ್ನು ಟೆಸ್ಟ್ ಇಟ್ಟಿನ್ ಟಾಟಾ ಬಾಯ್